Namaskara Mathirigla Palle. Namaskara Mathiri. Welcome back to my mama's channel. So my channel. My Yaan Bangadu vlogs month ondule, editing month to the upload month ondule, and this is my channel, not yours. For your kind information. No, this is my channel. Okay, Malaji. Enna ninna pura daleji, enna pura nikke. I mean, enna pura ninnane channel matra. Okay. Hi, Pandita. Namaskara, Pandita. So today is Tuesday. Tuesday onji 8 ನಾನು onji 5 minutes ತಾದನ ಉಂಡು. ಕಾಂಡೆ ಪೂರ ಆತು. ಅವೇ ಕಾಂಡೆ ಆದಿತ್ತನ ಇಂಬೆ ಪೂಜೆ ಮೆ ಶಾಲೆಡು 8 o'clock ಕತ್ತಲೆ ಆತುಂಡು. ಇತ್ತಿದಾನಿಗುಲು ಟಿವಿ ದ ಸೀರಿಯಲ್ ಪೂರ ತಗೊಂಡಿದ್ದೆ. ಬಟ್ ತಾದನ ಅವು ಒಟ್ರಾಶಿ ಸ್ಟ್ರಕ್ ಅವನ್ ಬರೋದುಂಡು. ಸೊ what is the date today? 19th. దాదాపు ఉందా 19th ಇಲ್ಲ 20th ಇದ್ದಲ್ಲ ಟೆಸ್ಟ್ ಉಂಡಾ ಸಡನ್ ಅದು ದಾಂಡಲ ಮರೆತದಿತ್ತುಂಡ ಇನಿತ ವರ್ಕ್ ಫಿನಿಶ್ ಆದಿತ್ತು ನಾ 11 o'clock 11:30 ಗಂಡಲ ಆಯ್ಕೆ ನೆನಪ ಅದು ಲಕ್ಕ ದಾಂಡಲ ಪೆನ್ನೊಂದೊಂಜಿ ಕೆಲಸ ಪೆಂಡಿಂಗ್ ಉಂಡು ಮನ್ಪುಗ ಒಂದೊಂಜಿ ಅನು ಕಂಪ್ಲೀಟ್ ಆತುಜಿ ಅನ್ ಬರಿತುಜಿ ಅಂಚ ಪೂರ ಆಯ್ನ ಒಪ್ಪುಂಡು ಸೊ ಎನ್ನ ಮೋನ್ ಎನ್ ಕವರ್ ಮನ್ಪುಜಿ ಬಾಲೆ ಸೊ ಅಂಚ ದಾಲ ಉಂಡ ಯಾನ್ ಮಿನಿ ನೋಟಿಸ್ ಮನ್ಪಂದಿನ ಅಂಚಿನ ದಾಲ ವಿಷಯ ಉಂಡ ಇಜ್ಜತೆ ಓಕೆ ಸೊ ಕತ್ತಲೆ 8 o'clock ಆಣ ಯಾನ್ ಸೀರಿಯಲ್ ಕತೆ ಪನ್ನೊಂದಿತ್ತೈತೆ ಎಸ್ ಸೀರಿಯಲ್ ತು ಒಂದಿತ್ತೆ ಕುಲೊಂದು ದಾದ ವಿಷಯ ಆಂಡ್ಪಣ್ಣ ಅವು ಸ್ಟ್ರಕ್ ಆವನ್ ಬರೋದುಂಡು ಸೊ ಅಂಚ ಅದು ಎಂಕ್ ಮಸ್ತ್ ಬೋರ್ ಆವನುಂಡು ಸೊ ಬೋರ್ ಆಯ್ಬುಕ್ಕ ಎಂಕ್ ನೆನಪಾಯಿನ ಫಸ್ಟ್ ಪೂರ ನಿಕುಲ್ ನೆನಪಾಯಿನಿ ನಿಕುಲ್ ಒಟ್ಟು ಪಾತ್ರೆ ನನ್ನ ಬೋರ್ ಬಲ್ ತೊಗೊಂಡು ಪೋಪುಂಡು ಸೊ ಅಂಚ ಅದು ಏನಿತ್ತ ಈ ವಿಡಿಯೋನು ಸ್ಟಾರ್ಟ್ ಮಂತದೆ ಹೆಂಗ್ ಗೊತ್ತು ಜಂದು ವಿಡಿಯೋ ಎಂಚ ಪೂರ ಪೋಪುಣಂದು ಸೊ ತನಿಷತೆ ಆ್ಯಕ್ಚುಲಿ ಗೋ ಟು ಯರ್ ಪ್ಲೇಸ್ ಬ್ಯಾಕ್ ಟು ಯರ್ ಪ್ಲೇಸ್ ಆಯ್ ಬರೆಯೋದಿಲ್ಲ ಆಯ್ಗು ಟೆಸ್ಟ್ ಅದೇ ಸೊ ಅಂಚಾದ ರಿವಿಷನ್ ಪೂರ ಕೊಡ್ತೀರಾ ಅವೇನು ಪೂರ ಬರೆಯರುಂಡು ಸೊ ಆಯ್ ಬರೆಯೋದಿಲ್ಲೇ ಬ್ಯಾಕ್ ಗೆರೆಟ್ ಸಿ ದ ರಿವರ್ಸ್ ಗೋ ಬ್ಯಾಕ್ ಓಕೆ ನಾನು ಬರೆಯಾಡು ಆ್ಯಂಡ್ ಏನಿಲ್ಲ ಟ್ರೈಪಾಡ್ ಫಿಕ್ಸ್ ಮಾಡ್ತಿದ್ದು ಜಿ ಒಟ್ಟು ರಾಶಿ ದೀತೆ ದಯಪಟ್ಟು ಸಡನ್ ಅದು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡು ಫೀಲ್ ಆಂಡತ್ತೆ ಅಂಚ ಸೊ ಇತ್ತೆ ನನ್ನ ತಲೆ ಇಜಿತ್ತೆ ತೂವೋಡು ರೈಸ್ ಮಿನಿ ಉಂಡ ಅದು ಪಿರಮಿನಿ ದಿಯೋಡ ಯಾವನ ಮಾತೆರೆಗ್ಲ ಅಂತ ಪೂರ ತೋಡು ಚೆಕ್ ಮಂತದು ಬೊಕ್ಕ ದಿಯರ್ ಇತ್ತು ನಾ ದೀದು ಬೊಕ್ಕ ವನಸ್ ಮಂತದು ಜೆಪ್ಪುನು ಯಾನ್ ಜೆಪ್ಪುನಾಗ ಏಪಲ ಯಾನಂತೆ ವೀಡಿಯೋಸ್ ಪೂರ ತೂಪೆ ಸ್ಪೆಷಲಿ ಜೆಪ್ಪುನಾಗ ಅಂದೆ ಕಾಂಡೆ ಪೂರ ಟೈಮ್ ತಿಕ್ಕನಾಗ ಕೆಲವೊಂಜಿ ವ್ಲಾಗ್ಸ್ ಜಾಸ್ತಿ ತೂಪೆ ಯಾನ ಬಿಕಾಸ್ ಎನಿವೇಸ್ ಯಾನ್ಲ ವ್ಲಾಗ್ಸ್ ಮನ್ಪುನಾಲೆ ಐತೆ ಸೊ ನಮ್ಮಲ ಕಲ್ಪುನಂಚಿನ ವಿಷಯ ಮಸ್ತ್ ಪುಡಿ ಅನ್ಪಂತೈತೆ ನಿಖಲಿಗೆ ಸೊ ಅಂಚ ಅದು ರಾತ್ರಿ ಡೇ ಸ್ಪೆಷಲಿ ಕೆಲವೊಂಜಿ ವೀಡಿಯೋಸ್ನ ಯಾನು ಮಸ್ತ್ ಇಂಟ್ರೆಸ್ಟಿಂಗ್ ಅಂತ ಫೀಲ್ ಆಂಡ ಅವೇನು ಯಾನು ರಾತ್ರಿಗೆ ದೀದುಪ್ಪೆ ತೂವರೆ ಸೊ ಜೆಪ್ಪುನಾಗ ಒಂಜಿ 20 minutes ಯಾನ್ ವೀಡಿಯೋಸ್ ಪೂರ ತೂದು ಬೊಕ್ಕ ಅಡಿಗೆ ಆಯ್ ಎನ್ನೊಟ್ಟು ಸ್ಟೈಲ್ ತೂಪೆ ಮಾತ್ರ 5 ನಿಮಿಷಲೇ ಇಜ್ಜಿ ಬೊಕ್ಕ ಆಯ್ನ ಒಂಜಿ ಪ್ಲಗ್ ಆಯ್ ಕುರ್ದುಪ್ಪೆ ಒಂಜಿ ಯಾನ್ ಪಾಡ್ದುಪ್ಪೆ ಏಪ ಗೊರಕೆ ಹಾಕುಜೆ ಬಟ್ ಗೊತ್ತಾಪುಡು ಇಂಕ್ ದಾಲ ಒಂಜಿ ಮೂಮೆಂಟ್ ಪೂರ ಒಪ್ಪುಜಿ ಈಜಿನ ದಾಂಡಲ ಆಯ್ನ ಕಿರಿ ಜೆಪ್ಪುನಾಗ ಮಸ್ತ್ ಕಿರಿ ಆಯ್ ಅಂಚೆ ತಿರುಗುವೆ ಇಂಚೆ ತಿರುಗುವೆ ಉಲ್ಟಾ ತಿರುಗುವೆ ರೋಲ್ ಆಪೆ ಕಿರಿ ಆಪುನು ಯಾನ್ ಐಕೆ ಆಯ್ನ ಎನ್ನ ಬರೀ ಚೆಪ್ಡಾವನು ಆರ್ನ ಬರೀಟ್ ಮಿನಿ ಚೆಪ್ಡಾಂಡ ಬೊಕ್ಕ ಸ್ಟಾರ್ಟ್ ಆಪುನು ಇಂಬೆ ಇಂಚಿನ ಮಾರೇನು ತುಲಾರೊಂದು ಉಪ್ಪೆ ಅನ್ಪನ್ಪೇರೆ ಸೊ ಅಂಚದ ಆಯ್ನ ಅಂಚಿ ಗೋಡದೆ ಬರೀ ಯಾನಣ ಮನಿ ಪೂಜಿ ಪಾಪ ಅಮ್ಮ ಪಾಪ ಬೊಕ್ಕ ಆಯ್ಗೊಂಜಿ ಬ್ಯಾಡ್ ಹ್ಯಾಬಿಟ್ ಉಂಡು ಕಾನು ದಿರ್ತು ಬಂಜಿ ಪೂರ ಪಾಡ್ವೆ ಯಾನ್ ಎನ್ನನು ಮಿನಿ ಏರನಾಂಡಲ ಪ್ರೆಗ್ನೆಂಟ್ ಲೇಡೀಸ್ ಬರಿಟ್ಟು ಜೆಪ್ಪುಡಾಂಡ ದಾದಾವು ಕತೆ ದೆತ್ತು ಕಾರು ನಿಂಚ ಪಾಡ್ವೆ ಯಾನು ಪಣ ಎಂಕ ವಾತ್ ಎಫೆಕ್ಟ್ ಆಪುಜಿ ದಯಪಂಡ ಅದು ಬಂಜಿ ಬೇರೆ ಆಪುಡು ಎಂಕ ಅಂಚ ಮಲ್ತುಂಡ ಬಟ್ ಯಾನ್ ಟೆಡಿ ಬೇರ್ನು ಪತ್ತೊಂದು ಜೆಪ್ಪುನದೆ ಸೊ ನಡು ಟು ಟೆಡಿ ಬೇರ್ ಉಪ್ಪುನ ಕಾರಣ ಅವು ಏನನ್ ಮಸ್ತ್ ಸೇವ್ ಮನ್ಪುಂಡು ಡಿಶ್ ಮಲ್ತುಂಡ ಡಿಶ್ ಅಡಿಗೆ ಕೊರ್ಪೆ ಓಕೆ ಟ್ರೈಪಾಡ್ ಸಾರಿ ಎನ್ನ ಮೊನ್ನೆ ಏನಿಲ್ಲ ಡೌನ್ವರ್ಡ್ಸ್ ಉಂಡು ನಿಖಲ್ ದಾಲ ಇನ್ನೂ ಜರನ್ ಗೊತ್ತುನು ಸ ಅಂಚಾದ ಯಾನ್ ಇಂಚ ಪಾತ್ರೆನಲ್ಲ ನಿಖಲಿಗೆ ಇಷ್ಟ ಆಪುನು ಎನ್ನದೆ ಸೊ ವಿಡಿಯೋ ಸ್ಟಾರ್ಟ್ ಆತನು ಎಂಚ ಪೋಪುನ ಹೆಂಗ್ ಗೊತ್ತು ಜಿ ಸೊ ಬೇರೆ ದಾಲ ಇಜ್ಜಿ ವಿಡಿಯೋ ಇಷ್ಟನ ಲೈಕ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಅಂತ ಗುಳ್ಳೆ ಒಂದೊಂದು ಕಾಮೆಂಟ್ ಡೈಲಾಗ್ ಏಪೆಲ್ಲ ಪನೊಂದು ಇಪ್ಪಡು ಏನು ಇದು ಸಲ ಪಣ್ಣಲ್ಲ ಲೈಕ್ಸ್ ಕಮ್ಮಿ ಬರ್ಪುಂಡು ಶೇರ್ ಅಂತೂ ಮನ್ಪರಿ ಏರೆಗ್ಲ ನೆನ್ನ ಬೇ ಆಪುಜಿ ಯಾನ್ ಪನೊಂದೇ ಪೊಡು ಆತೆ ತನಿಷ್ ಹೋಮ್ವರ್ಕ್ ಬರೆಯದೆ ಯಾನಿತ ಪಿರ ಅವರ ಟಿವಿನ ಚೆಕ್ ಮನ್ಪೆ ಪಿರ ಸ್ಟ್ರಕ್ ಪಿರ ಗೊತ್ತು ಯಾನ್ ಮತ್ತೆ ನಿಕಲ್ ನೋಟ್ ಪಾತೇವೆ ಒಬ್ಬ ತೊಚ್ಚಿ ಪೂರ ಬಲ್ಪೆ ನೀನು ಹ್ಯಾಂಡ್ ರೈಟಿಂಗ್ ತೂದು ದಾಲ ಅರ್ಥ ಒಂದು ಏರೆಗ್ಲ ತುಕ ಶೋಕುಂದೆ ಆ ಉಲ್ಟಾ ತೋರ್ಸುಂಡು ಬಾಲೆ ಫ್ರಂಟ್ ಕ್ಯಾಮರಾ ಆತ
ನಾಟ್ ಸೋ ಗುಡ್ ಹ್ಯಾಂಡ್ ರೈಟಿಂಗ್. 4th ಸ್ಟ್ಯಾಂಡರ್ಡ್ಗೆ ಯಾನ್ ನೀಟ್ ಅದು ಬರೆಯೋದಿತ್ತೆ ಮಸ್ತ್ ಎಂಕಲ್ಲ ಶಾಲೆ ದಾದನ ಎಂಚಿತ್ತುಂಡು ಡ್ಯಾಡ್ಯಾನ ಶೋಕುಂಡು ಹ್ಯಾಂಡ್ ರೈಟಿಂಗ್ ಎಂಕಲ್ಲ ಕೇಳ ಮಮ್ಮಿ ಬಂದಿತ್ತಿರ್ಪನೆ ಇಲ್ಲಿತ್ತಲೆಕ್ಕ ಇಡ್ಲಿದಲೆಕ್ಕ ಸಾರಿ ಬಜ್ಜಿ ಮಮ್ಮಿ ಪಂತೆರ್ಗೆ ಆಯ್ಗು ಡ್ಯಾಡನ ಹ್ಯಾಂಡ್ ರೈಟಿಂಗ್ ಬಜಿಲ್ದ ಲೆಕ್ಕ ಇತ್ತು ಎಲ್ಲಿ ಅಡುಪುನಾಗ ಇತ್ತೆ ಶೋಕುಂಡು ಏನಾದ್ರು ಶೋಕುಂಡು ಏನ ಹ್ಯಾಂಡ್ ರೈಟಿಂಗ್ ಒಂಜಿ ಬೇತೆ ತರ ಹ್ಯಾಂಡ್ ರೈಟಿಂಗ್ ಎಂಕಲೆಗ ಅಪ್ಪಗ ಪೂರ ಕರ್ಸಿವ್ ಪೂರ ಕಲ್ಪಾದ ಜೇರು ದುಂಡು ದುಂಡುಗೆ ಬರೀರಿ ಏನ್ ಪಂಡು ಕೊರ್ದು ದುಂಡು ದುಂಡುಗು ಬರಿಯರೆ ಕಲ್ತದೆ ಐ ಮೀನ್ ಅಂಚಾತು ಒಂಜಿ ತರ ಬೇತೆ ಹ್ಯಾಂಡ್ ರೈಟಿಂಗ್ ಅವು ಬೊಕ್ಕ ಕರ್ಸಿವ್ ಹ್ಯಾಂಡ್ ರೈಟಿಂಗ್ ಪೂರ ಕಲ್ಪಾದ ಜೇರಿ ಇತ್ತೆ ಹಂಗೆ ಕಲ್ತೊಂದಿಲ್ಲ ಆಕ್ಚುಲಿ ಇತ್ತೆ ಕಲ್ತೆ ತನಿಷ್ ಸ್ಕೂಲಿಗೆ ಸೇರಿ ಬೊಕ್ಕ ಆಯ್ನ ಕರ್ಸಿವ್ ಹ್ಯಾಂಡ್ ರೈಟಿಂಗ್ ತೂದು ಆಯ್ ಕಲ್ಪಾದ ಎನ್ನಲ ಹ್ಯಾಂಡ್ ರೈಟಿಂಗ್ ಇದೆ ಕರ್ಸಿವ್ ಆದ ನಂಗೆ ಕರ್ಸಿವ್ ಬರ್ಪುಂಡು ಬರೆಯೋರಿ ಬಟ್ ದುಂಬು ಪೂರ ಕೊತ್ತುಜಿ ಬುಡ್ಪಾದ್ ಬರೆಯೊಂದಿತ್ತೆ ಗುಂಡಿಗೆ ಬರೀರಿ ಪಂಡದು ಗುಂಡಿಗೆ ಬರೆಯೊಂದಿತ್ತೆ ಕನ್ನಡ ಪೂರ ಪೆಡ ಸ್ಟೈಲಿಶ್ ಅದು ಬರೀಪೇರತ್ತೆ ಅಂಚ ಬರೀಪುಜಿ ಯಾನು ಕನ್ನಡಲ ಸ್ಟೈಲಿಶ್ ಅದು ಬರೀಪೇರು ಮಸ್ತ್ ಬಟ್ ಎನ್ನ ಹ್ಯಾಂಡ್ ರೈಟಿಂಗ್ ಇಸ್ ಲೈಕ್ ಸಮಥಿಂಗ್ ಲೈಕ್ ಪ್ರಿಂಟೆಡ್ ಹ್ಯಾಂಡ್ ರೈಟಿಂಗ್ ದ ಲೆಕ್ಕ ಈ ಕನ್ನಡ ಟೈಪ್ ಮತ್ತು ಪ್ರಿಂಟ್ ಎತ್ತಂಡು ಅವು ಒಂಚ ತರ ಗುಂಡು ಅದು ನೀಟ್ ಅದು ಪುನತೆ ಅಂಚ ಹಾಕೊಂಡು ಫಾರ್ ಮೀ ಇಟ್ಸ್ ನಾಟ್ ಅ ನೀಟ್ ಹ್ಯಾಂಡ್ ರೈಟಿಂಗ್ ಎಂಕ್ ಒಂಚಿ ಸ್ಟೈಲಿಶ್ ಅದು ಪೂರ ಹ್ಯಾಂಡ್ ರೈಟಿಂಗ್ ಏಪಲ್ಲ ಸೊ ಇಂಗ್ಲೀಷ್ ಅತ್ತೆ ಇಂಪ್ರೂವ್ ಆತನು ಇವೆನೊಟ್ಟು ಸೇರಿದು ಸೊ ಆಯ್ ಸ್ಕೂಲಿಗೆ ಸೇರಿ ಬೊಕ್ಕ ಎನ್ನೆಲ್ಲ ಪೂರ ಇಂಪ್ರೂವ್ಮೆಂಟ್ ಆತನು ಬೊಕ್ಕ ಕನ್ನಡ ಪೂರ ಇಚ್ ಅವೆಲ್ಲ ಸ್ಟೈಲಿಶ್ ಅದು ಮನ್ಪರೆ ಟ್ರೈ ಮನ್ಪೊಡು ತುಕ ಆಂಡ ಓ ಫಸ್ಟ್ ಎಸ್ ಅವೇ ಕರೆಕ್ಟ್ ನೆಕ್ಸ್ಟ್ second one ಎಸ್ ಕರೆಕ್ಟ್ ಖುಷಿ ದಾದಾಂಡ್ third one ಎಸ್ fourth one ಓಕೆ ಬರಲಿ winner chicken dinner ಬರಲ್ಲ ಬೇಗ ದಾದಾನ್ eraser ಓಲರೀಸ್ ಮಂತೊಂದುಲ್ಲರ್ ಬಾಲೆ 1445 ಅವು ಬರೀತೀನಿ ರೈಟ್ 18 ದ ಬರೀಟ್ ಸೆಕೆಂಡ್ ಪ್ಲೇಸ್ third one Undhu ನೆಕ್ಸ್ಟ್ ತುಲ ಸರಿ ಅಬ್ಸರ್ವ್ ಮನ್ಪೊಡ್ನೇಟ್ ಓಲ್ ಕೊಮ್ಮ ಉಂಡೋದು ಓಲ್ ದಾದ ಉಂಡಂದೆ ಗೊತ್ತಾಪುಚಿ ಹಿಂಗೆ ಅರ್ಥ ಒಂದು ಜೋ ಕ್ವಶನ್ ಉಂದು ಆದಿತ್ತನು ಲಾಸ್ಟ್ ಬಟ್ ನಾಟ್ ದಿ ಲೀಸ್ಟ್ ಭಾಜನ ಸೊ ಗುಡ್ ಮಾರ್ನಿಂಗ್ ಇಂಕ್ ನಿಕಲಿಗತ್ತು ಕಾಂಡೆ ಆತನು ನೆಕ್ಸ್ಟ್ ಡೇ ಉಂಡು ಬುಧವಾರಗೆ ಬತ್ತದು ಉಂಚುದನಮ ಸೊ ಕಾಂಡೆದ ಪೂರ ಬೇರೆ ಆಂಡೆನ ಮುರಾಣಿ ಅಂತ ಮಸ್ತ್ ಬಾರಿ ಮಸ್ತ್ ತಿಂಗೋಲಾಂಡು ಕ್ವಶನ್ ಕೇಂದಿದ್ದು ಏರ ಅವ್ರಿಗೆ ಕೇಂದಿತ್ತೇರು ಬಟ್ ಆಕುಲ್ ಕನ್ನಡ ಕೇಂದಿತ್ತೇರು ಬಟ್ ಯಾನಿತ್ತು ತುಳುಟೆ ಬಂದೆ ಇನ್ನು ಒಂಜಿ ರೀಲ್ಸ್ ಶಾರ್ಟ್ಸ್ ಅದು ಅವು ಇನ್ಸ್ಟಾಗ್ರಾಮ್ ಕೇಂದಿರ ಕ್ವಶನ್ ಒಟ್ಟು ಆ ಕ್ವಶನ್ ಉಂಡು ಹಿಂಗೆ ನಾಡೊಂದು ಕುಲರೆ ಪೂರ ಐತೆ ಪುರ್ಸೋದಿಜ್ಜಿ ಆ ಕ್ವಶನ್ ನಂಗೆ ಪಾಡ್ಗ ಪಂಡ ತು ಕಾಂಡ ಉಲಾಂಡಲ ಪಿಂಗ್ ಮಂಚಿದುಪ್ಪೆ ಮೊಲು ಬಟ್ ಇಜ್ಜಿ ನಾಡರೆ ಇಜ್ಜಿ ಈಗ ಪುರ್ಸೋದಿಜ್ಜಾದು ಕ್ವಶನ್ ಆದ ಪಂಡ ಸೀರೆಗೆ ನಮ್ಮ ಬೆಲ್ಟ್ ಪಾಡುವತ್ತೆ ಅವು ಬೆಲ್ಟ್ ಓಲ್ ತಿಕ್ಕುನು ಅಂತ ಕೇಳಿದ್ದೇರು ಸೊ ಐ ವಾಸ್ ಲೈಕ್ ಆ ಕ್ವಶನ್ ತದ ಐ ವಾಸ್ ಸೀರಿಯಸ್ ಅಂತ ಆಣಿಕ್ ಆ್ಯಂಡ್ ನಾವು ಬೆಲ್ಟ್ ಓಲ್ ತಿಕ್ಕು ಪಂಡ ಅಂಚಿನ ಬೆಲ್ಟ್ ಪೂರ ಪರ್ಚೇಸ್ ಮಾಡ್ತಾರೆ ತಿಕ್ಕುಜಿ ಅವು ಬೆಲ್ಟ್ ನಿಕ್ಕು ಟೇಲರ್ಡ ಪನೋಡು ಅರೆಡ ಪಂಡದು ಬ್ಲೌಸ್ ಮೀನಿಂಗ್ ಪೊಲ್ಲನಾಗ ಇಂಕೊಂಜಿ ಬೆಲ್ಟ್ ಪೊಲ್ಲಲೆ ಐಕೊಂಜಿ ವರ್ಕ್ ಮಾಡ್ತದೆ ಅಥವಾ ಸಿಂಪಲ್ ಆದ ಪಡು ಕಾಲಿ ಒಂಜಿ ಕುಂಟು ಬೆಲಕ ಬೆಲ್ಟ್ ಮಾಡ್ತದೆ ನಿಕಲಿಗೆ ಎಂಚ ಬೋರ್ ಅಂಚ ನಿಕಲ ಟೈಲರ್ಡ ಪಂಡ ಹಾಕು ಶೋಕುಡು ಒಂಜಿ ಬೆಲ್ಟ್ ಪೊಲ್ಲದು ಕೊಟ್ಟೇರು ನಿಕಲ ಬ್ಲೌಸ್ ಒಟ್ಟಿಗೆ ಕೊರರೆ ಪೋನಾಗ ಆ ಕಡೆ ಪಲ್ಲೆ ಇಂಕೊಂಜಿ ಬೆಲ್ಟ್ ಇಲ್ಲ ಬೋರ್ಡು ಒಂದು ಸೊ ದ್ಯಾಟ್ ಅಕುಲು ಪೊಲ್ಲದು ಕೊಟ್ಟೇರು ಒಂದೊಂಜಿ ಕ್ವಶನ್ಗೆ ಆನ್ಸರ್ ಬಂದಿತ್ತು ಈಗ ಇಂಚನೆ ಕೊಡೋ ಕುಂದಿತ್ತಿನಾಗ ನೆನಪಾಡು ಓ ಮೈ ಗಾಡ್ ಈ ಕ್ವಶನ್ಗೆ ಆನ್ಸರ್ ಮತ್ತಿದ್ದುಜಿ ಅಂದು ಸೊ ಇತ್ತ ನೆನಪಾಡು ಆಕ್ಚುಲಿ ಅಕುಲ್ ಕನ್ನಡದಾರ ತೋಜೋಡು ಕನ್ನಡಕ್ಕೆ ಏನೇನ ಕ್ವಶನ್ ಮೋಸ್ಟ್ಲಿ ಕನ್ನಡದಾರೆ ಬಟ್ ಯಾನು ಇಂಚ ನಿಕಲೆ ಇತ್ತೆ ತುಳುಟು ಪಂಡೆ ಇರಿಗೆ ಅಂದೆಲ್ಲ ಗೊತ್ತಿತ್ತು ಯೂಸ್ ಆವಡಿದ್ದು
ಸೊ ದಾಲೇಜಿ ಬೇತೆ ಬೇಲೆ ನನ್ನ ಅಯ್ಯೋ ಬೇತೆ ಬೇಲೆ ಇಜ್ಜಿ ಪನರ ಸಾಧ್ಯನೇ ಇಜ್ಜಿ ಉಂಡು ಕಣಪಟ್ಟು ಬೇಲೆ ಉಂಡು ಬುಕ್ಕ ಮೇರೆ ಫ್ರೀ ಪೇರು ಮೇರೆ ಪುರ್ಸೊತ್ ಇಜ್ಜಿ ಪನ್ಪೇರು ನೆನ್ನೊಚ್ಚಿ ಯಾನಿಕಲಿಗಿನ ಇಲ್ಲದ ಪರಿಸ್ಥಿತಿನೂ ತೊಜಪಾವೆ ಅಪ್ಪಗ ಗೊತ್ತಾಪುಂತುಲೆ ಬಜ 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 ಉಂಡು ಪೂರ. ಸೊ ಈ ಬಜ ಬಜ ನಿತ್ಯ ಶೋ ಕೂಡ ಸರಿ ಮನ್ಪುಡು ಯಾನ ಸರಿ ಮನ್ಪೆ ಬೊಕ್ಕ ತಿಕ್ಕುವೆ ನಿಕ್ಲಿಕ್ಕೆ. ಓಕೆ ಬೊಕ್ಕ ಬಾರಿ ಬೊಕ್ಕ ತಿಕ್ಕುವೆ ಅನ್ಪಂಡೆ ಬೊಕ್ಕ ಇತ್ತೆ ನಾನು ಒಂತೆ ಪೊರಸುಡು ತಿಕ್ಕಗ ಅಂದ್ರೆ ಎಣ್ಣೆ ಬೊಕ್ಕ ಒಂಚೂರು ಅರ್ಜೆಂಟ್ ಅದನ್ನ ಬೇಲೆ ಇತ್ತು ಸೊ ಅಂಚಾದ ಪಿದಾಯ್ಪೋದು ಬತ್ತದು ಯಾನ ತರೆಗೆ ಸರಿ ಎಣ್ಣೆ ಪಡಿಯ ಟೈಮೇ ಎತ್ತು ಗೊತ್ತುಂಡೆ ನಿಕುಲೆ ತುಳ್ಳೆ ಯಾನ್ ಬೊಕ್ಕ ಸುಳ್ಳು ಪಣ್ಣ ಮೀನು I mean, ಅಂಚದ್ದು ಕ್ಯಾಮರಾ ಸೀದಾ ಇಜ್ಜಿ ಇಟ್ಸ್ ಹಿಯರ್ ಆ್ಯಕ್ಚುಲಿ 2 o'clock ಒಂಚೂರು ತೋಜುಡದು ನೆನ್ನೆ 2 o'clock ಆತನ ಟೈಮ್ ನಾನು ಒಂಜಿ 15-20 minutes ಆತೆ ತನಿಷ್ ಬರ್ಪೆ ಯಾನು ಪಿದಾಯ್ ಒಂಚೂರು ಬೇಲೆ ಇತ್ತನ ಪಂಡೈತೆ ಪೋದು ಅವೆಲ್ಲ ಬೇಲೆ ಮುಗಿತದ ಬತ್ತೆ ಬೊಕ್ಕ ಸೀದಾ ಬತ್ತದು ತರಕ್ಕೆ ಎಣ್ಣೆ ಪಾಡ್ಗ ಅಂತ ಫೀಲ್ ಆನ್ ಕೋಡೆ ತರಕ್ಕೆ ಮಿಯರೇ ಇತ್ತು ನಿಂಗೆ ಕೋಡೆ ಒಂಚೂರು ಉದಾಸಿ ನಾನು ಸೊ ಅಂಚದಿತ್ತೆ ತರಕ್ಕೆ ಎಣ್ಣೆ ಪಾಡ್ದಷ್ಟು ತೂಳೆ ಏತ್ ಎಣ್ಣೆ ಪಾಡ್ದು ಎಣ್ಣೆ 400 ಪೂರ ಜತ್ತದು ಎಣ್ಣೆ ಓ ಗಾಡ್ ಸೀರಿಯಸ್ಲಿ ಎಸ್ 400 ಪೂರ ಜತ್ತದು ಎಣ್ಣೆ ಬೊಕ್ಕದಾದ ಪಂಡ ಅದಾದ ಮಾಡ್ಪುನೆ ಎಣ್ಣೆ ಒಂಚಿ ಪಾಡುಡೈತೆ ಇಂಕು ರಪಕ್ಕ ನಾನು ಕಿಚನ್ಗೆ ಬರ್ಪುನೆ ಪರ ಶಬ್ದ ಆಪು ನನ್ಗೆ ಗೊತ್ತು ನಾನೇ ನಾನು ಕಿಚನ್ಗೆ ಬರ್ತಿದ್ದೆ ಪಂಡ ಇಂಕು ಮೂಲ ಒಂಜಿ ಶೆಲ್ಫ್ ಒಂಜಿ ಎಲೆಯ ಮೂಲು ಜಾಗ ಉಂಡು ಇಂಕು ದಿಯರೆ ಸೊ ಟ್ರೈಪಾಡ್ ಪೂರ ನಾಡೋಡಂಜಿ ರಪ ಬರ್ತದ ಇದು ಮುರುಶು ಕೂಡ ಪಾತಿರುಳಿ ಬೊಕ್ಕ ಇನ್ನು ಕುಕಿಂಗ್ ದಾದ ಪಂಡ ಇನ್ನು ತನಿಷ್ನ ಫೇವ್ರೆಟ್ ಪೊಟ್ಯಾಟೊ ಮತ್ತದೆ ತುಚ್ಪಾವೆ ನಿಕಲೆ ಕೈ ಹಿಡಿದಿದ್ದು ತುಚ್ಪಾವೆ ಮತ್ತೆ ಸಿ ರೆಡ್ ನೈಸ್ ಪೊಟ್ಯಾಟೊ ಮಸ್ತ್ ಟೇಸ್ಟಿ ಆಗ್ತದೆ ಬೊಕ್ಕ ಬ್ರಿಂಜೋಲ್ ಉಂಡತೆ ಪರ್ಪಲ್ ಕಲರ್ದು ಬ್ರಿಂಜೋಲ್ ದಾದ ಪರ್ಪೆರೆ ತುಳುಟು ತುಕ ಪಲ್ಲೆಗೆ ತುಕ ಕಮೆಂಟ್ ಸೆಕ್ಷನ್ ದಾದ ಪಲ್ಲೆಗೆ ನೆನಪಾಪುನ ತೂಪೆ ಸಾಧ್ಯನೇ ಇಜ್ಜಿ ಪರ್ಪಲ್ ಕಲರ್ದ ಬ್ರಿಂಜಾಲ್ ಉಂಡತೆ ಬ್ರಿಂಜಾಲ್ ಅವು ಉಂಡತೆ ಎಂದಾಯ್ ಪರ್ಪಲ್ ಕಲರ್ ಪಂಡೆ ಪಂಡ ಗ್ರೀನ್ ಕಲರ್ದಲ್ಲ ಒಂಚು ತಿಕ್ಕುನತೆ ಬದನೆ ಎಸ್ ಬದನೆ ತಿಕ್ಕನ್ ಅವು ಪಾಡ್ದೊಂಜಿ ಸಾಂಬಾರು ಮಾಡ್ತದೆ ಬೊಕ್ಕ ಫಿಶ್ ಉಣ್ಣು ನಂದು ಮಗ ಐ ಸೊ ಸಾರಿ ಪೆನವೆ ನಂಗೆ ಫಿಶ್ ಫ್ರೈ ಉಂಡು ಸೊ ಇದು ಪೂರ ಉಂಡು ಎನ್ನ ಮನಸಾಡು ಒಂಜಿ ಬನಾನಾ ತಿಂದೆ ವೇಟಿಂಗ್ ಫಾರ್ ತನೀಶ್ ಖುಷಿಗೆ ಮನಸ್ ಪಾಡ್ದಿಜಿ ಆರೆ ಬತ್ತು ಪಾಡೋದು ಅದೇ ಸೊ ending this vlog here only daily vlogs ಪಾಡು ನಾವು ಮೋಟೋ ಮತ್ತೆ ಏನು ನಿಕಲಿಗೆ ಬೋರ್ಡ್ ಅದೇ ಸೊ ಅಂಚಾದು ಇಲ್ಲ ಒಂಚೂರು ನಿಕಲ್ದ ಪಟ್ಟಂಗ ಹಾಕಿನ ವ್ಲಾಗ್ ಹಾಡು ಸೊ ಐ ಆಮ್ ಎಂಡಿಂಗ್ ದ ವ್ಲಾಗ್ here Pira thikkuve aayinath bega ಪಸತೊಂಜಿ ವ್ಲಾಗ್ ಇದು ಮಾತೆಲ್ಲ ಕಾಚುಂದು ಬರತ್ತ ಮಾತೆಲ್ಲ ಶೇರ್ ಮಂತ್ ಬರತ್ತೆ ನಾ ವಿಡಿಯೋಸ್ ನಿಕು ಶೇರ್ ಮಂತನೇ ಹಿಂಗೆ ಗೊತ್ತಾಗ್ನು ಎಂಚ ಗೊತ್ತುಂಡೆ ವ್ಯೂಸ್ ಜಾಸ್ತಿ ಆಗ್ಬೋಣ ಅವಾಗ ನಾನು ಕನ್ಫರ್ಮ್ ಅದು ನಿಕು ಏನೇನು ನಾನು ಮಸ್ತ್ ಮುಖ್ಯ ಮಂತ್ಪರು ನಿಕು ಮರಪಂದೆ ಮಾತೆಲ್ಲ ಶೇರ್ ಮಂತ್ಪಲೆ ನಿಕು ಶೇರ್ ಮಂತಿ ಕೂಡಲೇ 10 ಜನಕ್ಕೆ ಮಂತನ 2 ಜನ ಅಡಗ ತೂಪಿರತ್ತೆ ಅವಾಗ ವ್ಯೂಸ್ ಇನ್ಕ್ರೀಸ್ ಆದಂಗೆ ಗೊತ್ತಾಗ್ಬೋದು oh all my lovely subscribers have shared my videos so that's all Pira thikkuve lots and lots of love bye.